ಬಯಲುದಾಂಡ ದುಷ್ಟ ಬೆರಿ ಮತ್ತೊಂದುಲೇನೋ ತೂದುಲ ಮಣಿಪಂದ ಕುಲ್ವನಿ ಬ್ರಹ್ಮಲಿಂಗೆ ಇಜ್ಜಿ ಇಜ್ಜಿ ದುಷ್ಟಕ್ಕೆ ಸರಿಯಾದ ಶಿಕ್ಷೆ ಅವಡು ಐಕ್ ಯಾನೆ ಬೋಪುನ ಸರಿಯಾತ್ತು ಉಲ್ಲ ಎನ್ನ ಮಗೆ ಪಂಜುರ್ಲಿ ಈ ಕ್ಷಣನೆ ಆಯ್ಡು ಲೆಪ್ಪುವ ತೂಕ ಮಗ ಪಂಜುರ್ಲಿಯೇ ಪಂಜುರ್ಲಿಯೇ ಬಲ ಮಗ ಪಂಜುರ್ಲಿಯೇ ಲೆಪ್ಪಗೂ ಕೆದಿಗಾಡ್ದು ಕೈವಾಸವನ್ನು ಬಿಡ್ತು ಇರುವ ಪದತಲ ಕಡೆ ಮತ್ತು ಸೇರಿದೆ ದೇವರ ಈ ಪಂಜುರ್ಲಿನ ಲೆಪ್ಪಡಲ್ಲ ಕಾರಣದಾಲೆ ಎಲ್ಲರ ಅವಳ ಐದಂಚಿನ ಬೇಲವು ಒಳ್ಳೋಡು ದೇವರ ವ್ಯಕ್ತಿಯ ಲೆಪ್ಪಗೂ ಭಾರ ಒಂದು ಬತ್ತನು ನಿನ್ನ ಲೆಪ್ಪರ ಭಾವಾಯಿನ ಉದ್ದೇಶವಂಡು ಭೂಲೇಡು ಭೂಲೋಕೊಡು ಎನ್ನ ಭಕ್ತಾಯನ ಶಾಮಲೆಗೆ ಕಷ್ಟ ಬತ್ತನು ವಜ್ರಾಸುರಗಳನ್ನು ಬರಿ ಬತ್ತೊಂದು ಪೋಂದಿಲ್ಲೆ ಅಲ್ಲನ ಮಾನದಪ್ಪರೆ ತುಂಬ ಒಂದಿಲ್ಲೆ ಈ ಕ್ಷಣನೆ ಭೂಲೋಕೋಗಬಹುದು ಎನ್ನ ಭಕ್ತಾಯನ ಶಾಮಲನೆ ರಕ್ಷಣೆ ಮಲ್ತದು ಆ ದುಷ್ಟ ವಜ್ರಾಸುರನ ಸಂಹಾರ ಮಲ್ತದು ಭೂಮಿಡಿ ಧರ್ಮ ರಕ್ಷಣೆ ಮಲ್ತೊಂದು ಬಲೋ ಧರ್ಮ ರಕ್ಷಣೆ ಮಲ್ತೊಂದು ಬಲೋ ಧರ್ಮ ರಕ್ಷಣೆ ಮಲ್ತೊಂದು
ಮಂಜೂರ್ಲಿ ವಜ್ರಾಸುರೇ ಬಂದ್ಪುಣಂಚಿನ ದುಷ್ಟರ ಕಾಸೆ ಬಕ್ಕೆಯ ಸಾಮಾನ್ಯ ಸರಗ ಕೈಬಾರ್ದು ಮಾನವಂತೋಗೋ ಪ್ರಯತ್ನ ಮಾಡ್ತಂದಿಲ್ಲ ಇಂಚಿನ ಎಂಕಲು ದೈವ ಶಕ್ತಿ ಇತ್ತದೆ ಭಕ್ತಿ ಗಡಿಯಾಗ ಕಷ್ಟ ಬರ್ಪುಣಂದಾಂಡ ನಮ್ಮ ತೂದು ಮಣಿಪಂದ ಕುಳ್ಳಲಿಯೋ ಸರಿಯಾತು ನೇರವಾದ ದುಷ್ಟರ ಕೈತಾನೆಗೆ ಯಾನು ಬೋಡಿನ ಎತ್ತೆ ಅಲ್ಕುನಾಯಲ ಎತ್ತೆ ಬುಟ್ಟನಗನೇ ಅಬ್ಬರಡು ಅರಬೈದಿ ಒಂದು ಉಪ್ಪು ನಕಲು ಎಂಕಲು ಜೀವನದ ಉದ್ದಗಲು ಅರಬೈದಿ ಒಂದು ಉಪ್ಪು ನಕಲು ಇಂಚಿನ ಸ್ವರಪುರ ಆಲಿಸಿ ಬಾಳದೆಗನು